ನಮಸ್ಕಾರ. ತುಳುವನಾಡು ಎಂದು ಪನ್ನಗ ಜಗತ್ತದ ಜನಮಂದೆ ಒಂಜಿ ಆಚಿರಡು ತೂಪುನಂಚೆತ್ತಿನ ಮಮಲ್ಲ ಕಾರಣಿಕದ ರಂಗತಲ ಮುಲು ಬೇತೆ ಬೇತೆ ರೀತಿಯ ಲಲಿತ ಕಲಿಕುಳು ನಂಗೆ ತುಯ್ಯರ ತೆಕ್ಕಬ ಅಂಡ ಈ ನೆಲಟ್ಟು ಒವೇ ಒರುಟು ನಮ್ಮ ಭಗವಂತನ ತುಯ್ಯಂದಾಂಡ್ಲ ಆ ಭಗವಂತನ ಅನುಗ್ರಹ ನಂಗೆ ಪ್ರಾಪ್ತಿ ಆಪುಂಡು. ಜನಮಂದೆ ಮುಲ್ತ ಜನಪದಿರು ಬರೀ ವಿಶೇಷವಾದ ಆ ಸತ್ಯುಳೆನು ಅವ್ಯಕ್ತ ಶಕ್ತಿಲೇನು ಸಾಕ್ಷಾತ್ಕಾರ ಮಲ್ತನಂಚೆತ್ತನ ಮಾಧ್ಯಮ ತಂಡ ಮುಲ್ತ ದೈವಾರಾಧನೆ ಅಂಚಾಯ ನಡೆದ ಅವರ ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿ ಹಿಡಿದು ಅಂಕೋಲ ಗಡಿ, ಮುಡಾಯಿ ಘಟ್ಟ ಪಡ್ಡಾಯಿ ಕಡಲು ತುಳುವಪ್ಪೆನ ಉಡಲದ ಉಳಯಿ ಮಮಲ್ಲ ಕಾರಣಿಕದ ದೈವ ದೇವರನ್ನ ಸಾನ್ನಿಧ್ಯಳುಳ್ಳ ಅಂಚಿತ್ತಿನ ಪಿರಾಕದ ಕಾರಣಿಕದ ದೈವ ಸಾನ್ನಿಧ್ಯದ ಒಂಜಿ ದಾಖಲೀಕರಣ ಮಲ್ಪೊಡು ಪಣದು ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಂಕಲ್ಪ ಮಲ್ತೆ ನಡಗೆ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಮೊಕಲು ಸಂದೈತ ಮಲ್ಪುನಂಚೆತ್ತನ ಪಣವುದ ಬೆರಿತಾಂಗದ ಒಟ್ಟಿಗೆ ನಮ್ಮ ನಡಪವನಂಚೆತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವನೆಲೆ ಕಾರ್ಯಕ್ರಮ. ಈ ದೈವನೆಲೆ ಕಾರ್ಯಕ್ರಮಗೂ ನಿಕ್ಲಿನ ಮಹತೆರೆಲ್ಲ ಇನಿತಿದ್ದನ ಮೋಕೆಡೆ ಎದ್ಕೊಳೊಂದಿಲ್ಲ ನಮ ಇನಿ ಬತುಂತಿನಂಚೆತ್ತನ ಜಾಗೆ ಊರುಗುದಾತೆ ಮಾರಿಗುದೂತೆ ನಂಬಿನ ಅಕ್ಕಲೆಗ ವೈದ್ಯನಾತೆ ಪಂಡದು ತುಳುವನಾಡದ ಸಿರಿಗುಂಡೋಡು ಮಾಮಲ್ಲ ಕಾರ್ಣಿಕಡು ಮೆರೆಪುನಂಚೆತ್ತಿನ ದೈವ ಕೋರ್ದಬ್ಬುನ ಮೂಲ ಸಾನ್ನಿಧ್ಯೋಗ ನಮ್ಮ ಪೋವಡು ಪಂಡದು ಎಂಕುಲು ಯೋಚನೆ ಮಲ್ತಿ ನಡೆ ನಮ ಇತ್ಯ ಆಯನೇ ಕನತದು ಉಂತಾಯಿನಂಚೆತ್ತನ ಜಾಗೆ ಕೋಡಿ ಕಂಡಾಲದ ಪುಣ್ಯಮಣ್ಣು ಬಬ್ಬು ಬಾಲ ಲೀಲೆಡು ತಾನು ಗೊಬ್ಬುದು ಬಲತಿನಂಚೆತ್ತನ ನಡೆ ಬಲೆ ಕೋಡಿ ಕಂಡಾಲದ ಆಯನ ಕಾರಣಿಕದ ಪುಣ್ಯ ನೆಲಕ ನಮ್ಮ ಪೊಕ್ಕ. ಅಪ್ಪೆ ಕಚ್ಚೂರ ಮಾಲ್ದಿನ ಪುಣ್ಯಗರ್ಬೋಡು ಪುಟಿನಂಚೆತ್ತನ ಬಾಲೆ ಕಾರಣಿಕದ ಬಬ್ಬು ಅಪ್ಪೆ ಗರ್ಬೋಡೆ 7 ತಿಂಗಳು ಡಿಪ್ಪುನಗನೆ ಅಪ್ಪೆ ಕಣನೀರು ದೆತ್ತದು ಎವು ಬೆಪ್ಪು ದೆಪ್ಪುನಗ ಗರ್ಬೋಡದೆ ಪಾತೆರ್ದಿನ ಬಾಲೆ ಅಪ್ಪೆರ ದಾಯಿಗ ಕಡೆ ಕಣ್ಣಡು ಕೊಡಿದುಕ್ಕ ಬುಡ್ಪರು ಇರು ಎವು ಬೆಪ್ಪು ದೆಪ್ಪಡೆ ಎಂಕ ಲೋಕದ ಬೊಳುಪುನು ತೊಜಿಪಾಲೆ ಐಡ್ದು ಬೊಕ್ಕ ಜಗತ್ತಡೆನ್ನ ಕಾರಣಿಕ ತೂಲೆ ಪಣಪುನಂಚೆತ್ತಿನ ಅಭಯವಾಕ್ಯನು ಅಪ್ಪೆಗು ಕೊರ್ಪೆಗೆ ಅಂಚೆನೆ ಅಪ್ಪೆ ಗರ್ಭಡ್ದು ಭೂಗರ್ಭಗು ಬತ್ತಿ ಪೆಟ್ಟಿಗೆ ಅಪ್ಪೆಮ್ಮನ ಕಳೆವನ ಪೆಟ್ಟಿಗೆ ಗತಿಗೋತ್ರದ ಅಂತನಂಚಿತ್ತನ ಬಾಲೆನು ಭಾರಿ ಪ್ರೀತಿಡು ತನ್ನ ತರ್ಕೆಲ್ದ ಮೋವದ ಬಾಲೆ ಅದು ತಾಂಕಿನಾರು ಕೋಡಿ ಕಂಡಾಲ ಜನನದ ಕೊಡಂಗೆ ಬಣ್ಣಾರು ಭಾರಿ ಪ್ರೀತಿಡು ತಾಂಕುವೇರು ಆ ಕಾಲುಡು ಆರ್ನ ತಂಗಡಿ ಆಯಿನಂಚಿತ್ತನೆ ಸಿರಿಗಿಂಡೆ ತನ್ನ ತರ್ಕೆಲ್ಡು ದಿವೊಂದು ತನ್ನ ಮಿರಪೇರಿನ ಪರ್ಪಾದು ಆ ಬಾಲೆನು ಭಾರಿ ಆದೆರ್ತದ ಮಲ್ಲ ಮಲ್ಪೇರು ಕೊಡಗೆ ಬಣ್ಣಾರ್ನ ಆದೆರ್ಪುಡು ಅಪ್ಪೆ ಸಿರಿಗಿಂಡೆನ ತರ್ಕೆಲ್ಡು ಭಾರಿ ಪೊರ್ಲುಡು ಬುಳೆ ಒಂದು ಬತ್ತನಂಚೆತ್ತನ ಬಾಲೆ ಬಬ್ಬು ತನ್ನ ತಾಂಕನಂದ ಅಪ್ಪೆಮ್ಮೆರಡೆ ಕೇನ್ವೆರಿಗೆ ಯಾನು ಇಂಚೆನೆ ಮೂಲು ಕಾಲಿ ತಿಂದಂಡ ಯಾರಂದು ಎಂಕೆ ಬೆನಿಯರೆ ಬೇಲೆ ಬೋಡು ಅವೆನು ಒದಗಾದು ಕೊರಡು ಒಂದು ಪನ್ನಗ ನಿಕ್ಕ ದಾದ ಬೇಲೆ ಕೊರಡ ಮಗ ನಿಕ್ಕ ಬೇಲೆದಾಲ ಬೊಡ್ಚಿ ಇತ್ತೊಲ್ಲ ಅಂದು ಪಣಪುನಂಚೆತ್ತನ ಪೊರ್ತುಡು ಹಠ ಕಟ್ಟುವೆಗೆ ಛಲಪಡೆವೆಗೆ ಅಪಗ ಕೊಂಡಾಟುಡು ಬಾಲ್ಯದ ಬೆರಿ ಬೊಟ್ಟುದು ಸಿರಿಗಿಂಡೆ ಪನ್ಪೆರಿಗೆ ತೂಲ ಜಾಲ್ಡ್ ಬಾರುಬುಡು ಪದೀತೆ ಅವಳು ಕಕ್ಕೆ ಕೋರಿ ತಿನ್ನಂದಿನಲ್ಕ ಕಾಪುಲ ಅಂದು ಪಣಪೆರಿಗೆ ಅಪ್ಪೆ ಪಂಡದು ಉಳೈ ಪೋಪೇರು ಕಕ್ಕೆ ಕೋರಿ ರಾಶಿ ರಾಶಿ ಬರ್ಪುಂಡು ಆ ಪೊರ್ತುಡು ದಾದ ಮಲ್ಪುನು ಒಂದು ಪನ್ನಗ ಕೊರ್ಂದುನು ಮಂತಿರ್ತದ ದಕ್ಕುವೆಗೆ ಮಾತ ಕೋರಿಲ್ಲ ಸೈತು ಬರುವಾಗೆ ಈ ತಾನಗ ಸಿರಿಗಿಂಡ ಪಾರ್ವತು ತೂಪೇರು ಅಯ್ಯಯ್ಯೋ ಪಾಪನೆ ಉಲುವುಲ್ಲೋ ದೋಸೆನೆ ಉಂದುದಾನೆ ಸೋಜಿಗ ಕಲಿಜಿಗ ಮಾತ ಕೋರ್ಲೆನ ಕೆರಿಯನ ನಿಕ್ಕು ನುಪ್ಪು ನೀರು ಕೊರ್ದು ತಾಂಕಿಯೇ ಯಾನು ತಾಂಕಿ ನಂಚಿತ್ತನ ಕೋರಿಲೆನ ಪೂರ ಕೆರಿಯತ್ತ ದಾದ ನಿನ್ನ ಒಂಜಿ ಅಬತರ ಅಂದ ಪಣಪೆರಿಗೆ
ಅಪ್ಪಗ ಅಪ್ಪೆನ ಕಣನೀರು ಒಚ್ಚಿದ ಪಣ್ಪೆಗೆ ಈರ್ದಾಲ ಪೋಡಿ ಪುಡಿ ಚಪ್ಪೆರೆ ಹಿಂದೆ ತೂಳೆಯನ್ನು ಜೀವ ಮಲ್ತೆ ಅಂದು ಪನ್ನಾಗ ಮಾತ ಕೋರಿಲ ಜೀವ ಪುಂಡಿಗೆ ಕುಡಂಜಿ ಕೊರ್ದು ದಕ್ಕಿ ನಡೆಗೆ ಅಪ್ಪಗ ಬಾಲ್ಯದ ಕಾರಣಕ್ಕೊನ್ನು ತೂಯಿ ನನ್ನ ಚೆತ್ತಿನ ಅಪ್ಪೆ ಸಿರಿಗಿಂಡೆ ಆ ಬಾಲೆಗೆ ಪುದರು ಕೊರ್ಪೆರಿಗೆ ಈ ರೀತಿನೇಟ ಈ ಬಬ್ಬು ನನ್ನ ಮಿತ್ತಗೆ ಈ ಕೋರಿದ ಬಬ್ಬು ಒಂದು ಪಣ್ಪೆಗೆ ಅಂಚಿತ್ತಿನ ಪುರಾಪುನ ಪಡೆ ಒಂದು ಬತ್ತ ನನ್ನ ಚಿತ್ತಿನ ಆ ಬಬ್ಬು ಸ್ವಾಮಿ ಕೋಟೆ ಕಟ್ಟು ನೆಟ್ಟು ಬಿಡ್ಸೆ ಅಂಚಾಯ ನಡೆದ ಅವರ ಅರೇನು ಕೋಟೆದ ಬಬ್ಬು ಒಂದಲ್ಲ ಲೆಪ್ಪೇರು ಆತ ಮಾತ್ರ ತಂದೆ ನೀರದ ಹೊರಕ ದಂಡನ ತೂಪನ ಚಿತ್ತಿನ ಚಾತುರ್ಪದ ಬಿರ್ಸೆ ಐಕಬೋಡಾದು ಅರೇನು ಲೋಕಬಾರಿ ಮಂದೆಲು ಬಾರಿ ಪ್ರೀತಿಡು ಆದಿರ್ ತೊಂದಿತ್ತೇರು ಬಬ್ಬು ಬಾರೆಗೆ ಎಂದು ಅರೇನು ಲೆತ್ತೊಂದಿತ್ತೇರು ಅಂಚಿತ್ತಿನ ಆ ಬಬ್ಬು ಸ್ವಾಮಿನ ಬಾರಿ ಮೋಕೆಡು ತಾಂಕನಂದ ಬಾಲೆರ್ದಲ ತನ್ನ ಪೆದ್ದಿನ ಬಾಲೆ ಲೆಕ್ಕ ತಾಂಕಿನಂಚಿತ್ತಿನ ಕೋಡಿ ಕಂಡಾಲ ಕೊಡಂಗೆ ಬನ್ನಾರನ ಪುಣ್ಯ ನೆಲತ ಆ ನಡೆಕ ಬತ್ತಂಡ ಯಾರಂದು ಕೋಡಿ ಕಂಡಾಲ ಕೊಡಂಗೆ ಬನ್ನಾರನ ವಂಶ ಆ ಓಡೆ ಮುಟ್ಟ ಬತ್ತಿ ಎತ್ತದಂಡು ಇತ್ತೆದ ಕೊಡಂಗೆ ಬನ್ನಾರಡ ನಮ್ಮ ಪೋದು ಪಾತೆರಡಾತಂಡು ಇತ್ತೆ ಈ ಕ್ಷೇತ್ರದ ಅನುವಂಶಿಕ ಮೊಕ್ತೇಸರ್ಲಂದು ಆತ ಮಾತ್ರ ತಂದೆ ಈ ನೆಲತ ಒಂಜಿ ಕಟ್ಟುಪಾಡದಲ್ಕ ಅರಿಗೆ ಪಟ್ಟ ಪುರಾಪುಲ ಕೊಡಂಗೆ ಬಣ್ಣಾರಂದೇ ಉಂಡು ರಘುರಾಮ ಶೆಟ್ರು ಯಾನೇ ಕೊಡಂಗೆ ಬಣ್ಣಾರು ನಮ್ಮೊಟ್ಟಿಗೆ ಉಳ್ಳೇರು ಆರಡವಂತೆ ಪಾತ್ರೆ ಕತೆ ಮಲ್ಪಗ ಸುಮಾರು 700 ವರ್ಷ ಇತಿಹಾಸ ಪುನಃ ದೈವರಾಜ್ಯ ಕೋರ್ತಪ್ಪನ ಜನ್ಮಸ್ಥಳ ಈ ಕೋಡಿಗಂಡಾಳ ಪವಿತ್ರ ಮಣ್ಣು ಬಬ್ಬು ಸ್ವಾಮಿ ಈ ಜಾಗಡೆ ಜನ್ಮ ಬತ್ತದೆ ಬಗ್ಗೆ ಹಲವಾರು ಕುರುಹು ದಾಖಲೆ ಸಮೇತ ಈ ಜಾಗ ಉಂಡು ಬಬ್ಬು ಕೆರೆ ಬಬ್ಬು ಉರ್ಕು ಬಬ್ಬು ಕಲ್ಲು ಮಾಯದ ಕಲ್ಲು ಅಂಚನೆ ಬಬ್ಬು ತನ್ನ ಬಾಲ್ಯಡು ವಾಸ್ತವಿತ್ತಿನ ನಮ್ಮ ಹಿರಿಯರನ್ನ ಪೂರ ಇಲ್ಲದ ಆ ಕುರುಹು ಮಾತ ಬಬ್ಬು ಈ ಜಾಗಡೆ ಜನ್ಮ ಆತ ಬಗ್ಗೆ ಒಂದು ಮುಖ್ಯವಾದ ದಾಖಲೆ ಸುಮಾರು ಒಂದು 200 ವರ್ಷ ಪಿರಪ ಈ ಜಾಗಡು ಬಬ್ಬು ತನ್ನ ಕಂಗದ ಗುಡಿ ಆವಡು ಈ ಜಾಗಡೆ ತಾನು ನೆಲೆವೆಪ್ಪ ಮಾಡಿದ ಅನ್ನ ಹಿರಿಯರಾಯ್ತನ ಪದ್ದಣ್ಣ ಶೆಟ್ಟರ ಆದೇಶ ಮತ್ತಿಗೆ ಬಬ್ಬು ಅದು ಆರು ಎಲ್ಲೇ ಮಟ್ಟದ ಒಂಜಿ ಮುಳಿ ಮಾಡಿದ ಒಂಜಿ ಮಾಡಿ ಕಟ್ಟದು ಬಬ್ಬುನ ಈ ಜಾಗದ ಸ್ಥಾಪನೆ ಮಾಡ್ತಾರಿಗೆ ಎರಡು ಬೊಕ್ಕ ನನ್ನ ಕುಟುಂಬದ ಹಿರಿಯರು ಅಪಘಾತಿನ ನಮ್ಮ ಕುಟುಂಬದ ಹಿರಿಯರನ್ನ ಸಾಯ್ತಿನ ಹಿರಿಯಣ್ಣ ಶೆಟ್ಟರು ಒಂಜಿ ಆ ಮುಳಿ ಮಾಡಿದ ಗೆತ್ತದು ಒಳ್ಳೆದ ಮಾಡಿದ ಒಂಜಿ ಎಲ್ಲೇ ಮಾಡ್ತಾರೆ ಅಡು ಬೊಕ್ಕ ಎನ್ನ ಅಣ್ಣೆ ಸಂಜು ಶೆಟ್ಟರು ಅನ್ನ ಒಂಜಿ ಮುಂದಾಳು ತಂದು ಈ ಜಾಗಡು ಹಲವಾರು ರೀತಿಯ ಕಾರ್ಯಕ್ರಮ ಮಾಡ್ತಿದ್ದಾರೆ ಎಂಗನ ಈ ಜಾಗದ ದುಂಬದ ಗುರುಕಾರರು ಶ್ರೀಮಾನ್ ದಿವಂಗತ ಗುರಪ್ಪ ಮಾಸ್ಟರ್ ನೇತೃತ್ವಡು ಅನ್ನ ಒಂಜಿ ಮುಖಂಡತ್ವಡು ಅನ್ನ ಒಂಜಿ ಸಹಕಾರಡು ಈ ಜಾಗದ ಹಲವಾರು ಕಾರ್ಯಕ್ರಮ ಮಾಡ್ತದೆ ನಮ್ಮ ಈ ದೇವಸ್ಥಾನದ ಮುಂಭಾಗಗಳು ಕಾಂಕ್ರೀಟ್ ತಗರ ತಪ್ಪರ ಆಸ್ಪಾಸ್ ಗಡ್ಡು ಹುಲ್ಲ ಕತ್ತಿನ ಒಂಜಿ ಮಾಡು ಪೂರ ಕೆಲಸ ಆ ಸಂದರ್ಭ ಅದು ಈ ಜಾಗದ ಒಂಜಿ ಮಹಿಮೆ ಕೀರ್ತಿನ ಹಲವು ದಿಕ್ಕದ ಮೇಳಪವನ ಒಂಜಿ ಕಾರ್ಯಕ್ರಮ ಆಗ್ಬೋದು ಅದು ಬೊಕ್ಕ ಈ ಜಾಗಡು ಜನ್ಮಸ್ಥಳ ಆಯ್ನ ಈ ಜಾಗಡು ಬಬ್ಬುನ ಒಂಜಿ ಇತಿಹಾಸ ಪೂರ್ವ ನೆಲ ಆಳು ಉದ್ದೇಶಡು ನಮ್ಮ ಮಾತೆಲ್ಲ ಸೇರಿದು ಊರ್ದಗಲು ಪರವರ್ದಗಲು ನಮ್ಮ ದೇವಸ್ಥಾನದ ಆಡಳಿತ ಕಮಿಟಿಗಳು ಪತ್ತೆಂಡಗಳು ಮತ್ತು ಸೇರಿದು ಕರಿನ 2012 ಇಸವಿಡು ಒಂಜಿ ಶಿಲಾಮಯ ದೈವಸ್ಥಾನ ಆವರಣ ಭಾವನೆಡು ಭಾರಿ ಪ್ರಯತ್ನ ಮತ್ತದು ಊರು ಪರವಡು ಮತ್ತು ವಂತಿಕೆ ವಡ ಮತ್ತದು ಈ ಜಾಗದ ಒಂದು ಪೊರ್ಲದ ಒಂದು ದೇವಸ್ಥಾನ ನಿರ್ಮಾಣ ಮಾಡ್ತದೆ ಸುಮಾರು 110 ಲಕ್ಷ 1 ಕೋಟಿ 10 ಲಕ್ಷ ರೂಪಾಯಿ ಖರ್ಚು ಹೋದಾಂಡು ನಾನು ಸುಮಾರು ಒಂದು 50 ಲಕ್ಷ ರೂಪಾಯಿ ಖರ್ಚಿದ ವೆಚ್ಚದ ಕೆಲಸ ಬಾಕಿ ಉಂಡು ಆ ಕೆಲಸ ಆನದ ಬೇಗ ಆಪ್ಲಂಕಲಿಂಗಿ ನಂಬಿಕೆಲ್ಲ ಉಂಡು ಆ ಕೆಲಸ ಮಲ್ಪರಿಗೋಸ್ಕರನೇ ಈ ಸರ್ತಿ ಒಂಜಿ ಪೊರ್ಲದ ಒಂಜಿ ಕಮಿಟಿ ಮಾಡ್ತದ್ದು ಪೂರ ಯುವಕರನ್ನ ಒಂಜಿ ಮಲ್ಲ ಪಡೆ ಐಟು ನಮ್ಮ ಈ ಜಾಗದ ಈ ಊರ್ದ ನಮ್ಮ ವಂಶದ ಪೂಜಾರರು ಆಯ್ತು ಅಧ್ಯಕ್ಷರಾದ ಈ ನೆತ್ತ ಗುರುಕಾರರು ಶ್ರೀಮಾನ್ ಸುಧಾಕರ್ ಮಾಸ್ಟ್ರು ಆ ಕಮಿಟಿದ ಒಂದು ಕಾರ್ಯದರ್ಶಿ ಆದ ಯಾನ್ ಆಡಳಿತ ಮುಕ್ತಿ ಸರ್ ಆದ ಅಂತ ಇತರ ಸುಮಾರು ಜನ ಮತ ಪದಾಧಿಕಾರಿಗಳಾದ ಈ ಒಂದು ಕೆಲಸವನ್ನು ಪೂರ್ಣ ಮಲ್ಪೋಣ ಉದ್ದೇಶ ನಮ್ಮವು ಅಂಚನೆ ದುಂಬದ ನಮ್ಮ ಯೋಜನೆ ಪ್ರಕಾರ ಈ ಜಾಗಡೆ ಒಂದು ಸಾಮೂಹಿಕ ವಿವಾಹದ ಒಂದು ವ್ಯವಸ್ಥೆ ಮಲ್ಪೋಡು ಅವು ಮಾತ ಊರ್ದಾಗಲೇ ಸೇರಿದು ಭಕ್ತಿಪೂರ್ವಕವಾದ ಈ ಜಾಗಡೆ ಆವರಣ ಒಂದು ಭಾವನೆ ನಮ್ಮವು ಆ ಕೆಲಸ ಆವರಣ ಒಂದು ಉದ್ದೇಶ ನಮ್ಮ ಉಂಡು ಅದಕ್ಕೆ ಇಷ್ಟನೇ ಎಂಕ್ಲು ಪೂರ್ವ ತಯಾರಿ ಮಾಡೋದಿಲ್ಲ ಎಂಕ್ಲು ಅದಕ್ಕೆ ಆ ಮಾತ್ರತ್ತು ದೈವಸ್ಥಾನದ ಒರಿಜಿನ ಈ ಪೌಳಿದ ಕೆಲಸ ಸುತ್ತುಪೋಡದ ಕೆಲಸ ಒರಿಜಿನ ಕೆಲಸ ಈ ಇದರದ
ತೆಪ್ಪರದ ಮಿತ್ತದ ಮಾಡಿದ ಕೆಲಸ ಮಾತ ಆಪಿಲಕೊಂಡು ಮಾತ ನಮ್ಮ ಕ್ಷೇತ್ರದ ಈ ಆಡಳಿತ ಮಂಡಳದ ಅಧ್ಯಕ್ಷರಾಯನ ಮಧುಸೂದನ ಬುಜಾರನ ಮುಖಂಡ ತೋಡು ಅದನ್ನ ಯಜಮಾನಿಕೆಡಿ ಅದನ್ನ ಪ್ರಯತ್ನೋಡು ಹಲವು ರೀತಿಯ ಸಹಕಾರ ಜನಕಲ ಸಹಕಾರ ಪಡೆದುಕೊಂಡು ಈ ಪೊರ್ಲ ಕೆಲಸದ ಪೊರ್ಲ ಆವಡ ಉದ್ದೇಶ ನಮ್ಮವು ಅಂಚನೆ ಈ ಜಾಗದ ಒಂದು ಕೀರ್ತಿ ಮೆರಪೋಡು ಈ ಜಾಗದ ಕೀರ್ತಿ ಬೆಳಪೋಡು ಈ ಜಾಗದ ಕೀರ್ತಿನ 4 ಊರು ಪರಂಬೋಡು ಅಂತ ಉದ್ದೇಶ ನಮ್ಮವು ఆయన ಸಾದು ಈ ಜಾಗದ ಮಹಿಮೆದ ಈ ಬೊಬ್ಬನ ಈ ಕಾರ್ಣಿಕದ ಸ್ಥಳದ ಒಂದು ಇತಿಹಾಸ 4 ಊರು ಪರಂಬುದು ಈ ಜಾಗದ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ದುಮ್ಮಲ ಆಪಿಲಕ್ಕ ಆ ಬಬ್ಬು ಸ್ವಾಮಿ ಅಂಚನೆ ನಮ್ಮ ಮಾತ ನೆನೆಸಿನ ఆయన ಪರಿವಾರ ದೇವನ ಅದನ್ನು ಪ್ರಾರ್ಥನೆ ಮತ್ತೊಂದು ಬಬ್ಬು ಪ್ರೀತಿಡು ನೆನಪಿಗೋಸ್ಕರ ಕೊಡಂಗೆ ಪಾಡಿಯರು ಅಡ್ಬೇಕ ಆ ಇತಿಹಾಸನೇ ಕೊಡಂಗೆ ಬನ್ನಾರ ಆಯರು ಅದು ಬನ್ನಾರ ಅಂಶ ನಮ್ಮ ಸೆಟ್ಟ ಬನ್ನಾರ ಕೂರ ನಮ್ಮ ಬಬ್ಬು ಕೊಡಂಗೆ ಪಾಡಿಯರು ಸಹ ಅದು ఆయన ನೆನಪಿಗೋಸ್ಕರ ಆ ಬನ್ನಾರು ఆయన ಬುಡ್ಜರು ಇಪ್ಪಟ್ಟು ಮುಂದೆ ಯಾವ ಅಂಕು ಬಬ್ಬು ಯಾವ ಪ್ರೀತಿ ಹೆಂಗೆ ಕೊಡಂಗೆ ಪಾಡಿಯನ ಏನು ಕೊಡಂಗೆ ಬನ್ನಾರು ಬಂದಿದ್ದು ಇನ್ನೊಂದು ದಿಪ್ಪು ಎನ್ನ ಪುದರು 4 ಊರು ಪೋಡು ಬಂದು ಅರ್ನ ಇಷ್ಟ ಪ್ರಕಾರ ಕೊಡಂಗೆ ಬನ್ನಾರ ಆಯ್ತು ಆ ನಿಜವಾರ ಪುದರ್ ಮೋಹನ್ ಶೆಟ್ರು ಎನ್ನ ಹಿರಿಯರಾಯ್ತನ ಆಂಡ್ ಸುರುತ ಪುದರನ್ನು ಮೋಹನ್ ಶೆಟ್ರು ಬಂದ ಪುದರ್ ಮೇರು ಬಬ್ಬು ಕೊಡಂಗೆ ಬನ್ನಡಿಸರಾದು ಕೊಡಂಗೆ ಬನ್ನಾರ್ ಕುಲ ಆಯ್ತು ಕೊಡಂಗೆ ಬನ್ನಾರ ಅದೇ ಅತಿ ಪ್ರಚಲಿತ ಆಯ್ತು ರಘುರಾಮ್ ಶೆಟ್ರು ಏನು ಬನ್ನಾರ ಬಗ್ಗೆ ಏನು 13ನೇ ಮೆಂಬರ್ ಅರಡು ಬೊಕ್ಕದ ವಂಶ ಪಾರಂಪರ್ಯ ಬತ್ತನ ಹಕ್ಕು ಎರಡು ಬೊಕ್ಕ ಎನ್ನೋ ಅಂಶವು ಅಳಿ ಸಂತಾನ ಕಟ್ಟ ಪ್ರಕಾರ ಹಿರಿಯ ವ್ಯಕ್ತಿ ನಾನು ಕಿರಿನಗಲಿ ಎನ್ನ ಕಾಲ ನಂತರ ಏರು ಬಟ್ ಯಾರು ನಿರ್ಣಯ ಮಾಡ್ಬೋದು ಯಾರು ನಿರ್ಣಯ ಮಾಡ್ಬೋದು ಮೊನ್ನೆ ನಡೆದಲೇಪು ಆ ಅವಿವೇಕ ಪೂರ ಕಾಯಮಾದ ಉಂಟು ಏನು ತನಕ ಊರು ಪೇನಲೆಪ್ಪು ಕೊಡಗೆ ಮನೆ ನಡೆದಲೇಪು ಇವರು ಮಾತ್ರ ರಘುರಾಮ್ ಶೆಟ್ಟಿ ಅಲ್ಲಿ ತನಕ ಊರು ಪೋಯಿಂದಾನೆ ಎನ್ನ ಪದ ಲೆಪ್ಪು ಕೊಡಗೆ ಬನ್ನಾರು ಬರ್ತೇರು ಕೊಡಗೆ ಬನ್ನಾರು ಬರ್ತೇರು ಯೂನಿವರ್ಸಿಟಿ ಪಾಡ್ನಂಚನೆ ಕೊಡಗೆ ಮನ್ನಾರು ಬರ್ಪೇರು ಎಂದು ಬಂದು ಯೂನಿವರ್ಸಿಟಿ ಪಾಡ್ನಂಚನೆ ಅವು ಒಂಜಿ ಈ ಜಾಗದ ಒಂಜಿ ಇತಿಹಾಸದ ಒಂದು ಮರ್ಯಾದೆ ಈ ಜಾಗದ ಒಂದು ಮರ್ಯಾದೆ ನೇಮ ಅವನಾಗ ಈ ಊರದ ಒಂದು ಕ್ರಮ ಬಂಡ ಜತ್ತು ಭಂಡಾರ ಬರ್ಪೇನೆ ಭಂಡಾರ ಮುತ್ತು ದೇವಸ್ಥಾನ ಪಿದಂಡ ಭಂಡಾರ ಊರಿಗೊಂದು ಪ್ರದರ್ಶನ ಬರ್ತದೆ ಅದ್ರ ಬಗ್ಗೆ ಚಪ್ಪರ ಬರ್ತದೆ ಕ್ರಮ ಅದಾಗ ಭಂಡಾರ ಪೋನಾಗ ಭಕ್ತನಗಲು ಅಲ್ಪ ಪೇರು ಬೊಂಡ ಮಾಲೆ ಮಜ್ಜಿದು ದೈವರ್ಪಣು ದೇವರು ಬೊಬ್ಬು ಬರ್ಪೆ ಆ ಒಂದು ಆತ್ಮೀಯತೆ ಒಂದು ಭಾರಿ ಭಕ್ತಿ ಇಡು ಆಗಲು ಆ ಪೇರು ಸಮರ್ಪಣೆ ಮಾಡ್ತದೆ ದೈವಗೂ ಮಾಲೆ ಸಮರ್ಪಣೆ ಮಾಡ್ತದೆ ಕೆಲವು ಶಾಲ್ ಪಾಡ್ನ ಸಮರ್ಪಣೆ ಮಾಡ್ತದೆ ಭಕ್ತಿ ಇಡು ಮಲ್ಪನ ಒಂದು ಕ್ರಮ ಮಾತ್ರ ಸ್ವೀಕಾರ ಮಾಡ್ತಂದು ನಮ್ಮ ಸಾಧಾರಣ ಮಟ್ಟಿಗೊಂಜಿ ಭಂಡಾರ ಹೋಗ್ಲಿನೇ ಸುಮಾರು 500 ಜನ ಆಪೆ ನಮ್ಮ ವಿಶೇಷವಾದ ಕಾರ್ಯಕ್ರಮ ಭಂಡಾರ ಬರ್ತದೆ ಜತ್ತದು ಚಪ್ಪರ ಬರ್ತದೆ ಭಂಡಾರ ಕೆರ್ತದು ರಾಜಸ್ಥಾನಡು ಅದ ಒಂಜಿ ಇನ್ನೊಂದು ಒಬ್ಬ ನುಡಿ ಉಂಟು ದುಂಬು ಇಂಚ ಕೆಲಸ ಇಂಚ ಆಪುಡು ಬಾರಿ ಆಪುಡು ಇದು ಇಂಚ ಆಂಡು ನಂದ ಆಪಿನ ಕೆಲಸ ಇಂಚ ನಡ್ಕೊಂಡು ಬಗ್ಗೆ ಬಬ್ಬು ರಾಜಸ್ಥಾನಡು ನಮ್ಮಡ ಕೇಂದ್ರ ಚರ್ಚೆ ಮಾಡ್ತಾರೆ ಬೊಕ್ಕ ಚಪ್ಪರ ಪ್ರವೇಶ ಅಡ್ ಬೊಕ್ಕ ಸುಮಾರು 10 ಗಂಟೆ ರಾತ್ರಿ ಬೊಕ್ಕ ಬಬ್ಬನ ನೇಮ ಶುರು ಆಪುಡು ಜನ್ಮಸ್ಥಳ ಬಬ್ಬನ ಜನ್ಮಸ್ಥಳ ಮೂಲದಾಲ ಜನ್ಮಸ್ಥಳ ನಂಗೆ ಲೆಪ್ಪು ನಮನೆ ಮಾತ್ರ ಇತ್ತನ ಮಾತ್ರ ನೂಲು ಪಾಲು ದುಮ್ಮದ ಕೇಳು ದೈವ ಕೇಳು ರಂಡಿ ಕೇಳು ಲೆಪ್ಪು ಮಣ್ಣದು ಇಚ್ಚಿ ತನಕ ಮೇಲೆ ಲೆಪ್ಪು ಉಂಟು ಲೆಪ್ಪದ ಇಲ್ಲೇ ಉಂಟು ಸೀನಾಡಿ ಪ್ರಕಾರ ಲೆಪ್ಪದ ಲೆಪ್ಪು ಮೂಲ ಅಂಚ ಕ್ರಮ ಇಚ್ಚಿ ನಿಮ್ಮಲ್ಲಿ ಲೆಪ್ಪು ಇತ್ತು ಪ್ರಾಣಿಯರ ಮಾತ್ರ ಈ ಮಧ್ಯೆ ನಮ್ಮ ತ್ವಜಕೊರ ನಾಳೆ ಪರ್ವತ ಬರ್ತಿರ್ತಾರೆ ನ ಪೊದ್ದೆ ಎಷ್ಟು ಬರ್ತಿರ್ತಂದ ಕರ್ತೂರು ಇತ್ತಂದ ಪರ್ವ ಇತ್ತು ನಮ್ಮ ತ್ವಜ ಕೊರಪ ಆಗಲ್ಲಿ ಮರ್ಯಾದೆ ಕೊಟ್ಟು ಜಾಗದ ಮರ್ಯಾದೆ ಕೊಟ್ಟು ಕ್ರಮ ಉಂಟು ಅಲ್ಲಿ ಲೆಪ್ಪು ಇದೆ ದೈವಕ್ಕೆ ಬಬ್ಬು ಲೆಪ್ಪು 2 ವರ್ಷ ಅಂದಿತ್ತು ದುಂಬು ಈ ವರ್ಷ ಪರಕಿದ ಕೆಲ ಬುಕ್ ಹಾಕೊಂಡು ಈ ವರ್ಷ ఆయన ಪರಕಿದ ಕೋಲ ದುಂಬುಗೂ ವರ್ಷ 10ನೇ ಕೋಲ ಆವಡ ಬಣ್ಣಗಳು ತೀರ್ಮಾನ ಮಾಡ್ತದೆ ಆಪಣ ನಂಬಿಕೆ ಕರೆ ಉಂಟು 2 ದಿನ ನ್ಯಾಯ ಮಾಡ್ತಾರೆ ಇಡೀ ಒಂದು ರಾತ್ರಿ ಮನೆ ಇಡೀ ಪಗೆಲು ಅದು ಕಂಟಿನ್ಯೂ ಮಧ್ಯೆ ರಸ್ತೆ ಇಜ್ಜಿ ವಾಪಸ್ ರಸ್ತೆ ಇಜ್ಜಿ ಕಂಟಿನ್ಯೂ ಅದೇ ಗೊತ್ತು ಸಾಧಾರಣ ಮಟ್ಟಿಗೆ 10 ಗಂಟೆಗೆ ಬಬ್ಬು ಕಾಲ ಆರಂಭ ಆಯ್ಡ ಎಲ್ಲ ಪುಲ್ಲ ಕಾಣು ವರ್ಮ ಗಂಟೆ ಉಂಟು ಹಾಕೊಂಡು ವರ್ಮ ಗಂಟೆ ಆದ ಒಂದು ಅರ್ಧ ಗಂಟೆ ಲೀಸರ್ ಅದಕ್ಕೆ ಜುಮಾದ ಕಾಲ ಶುರು 10 ಗಂಟೆ ಜುಮಾದ ಕಾಲ ಶುರು ಹಾಕೊಂಡು ಜುಮಾದ ಕಾಲ ಸಾಧಾರಣ 1 ಗಂಟೆ 1.5 ಗಂಟೆ ಮುಟ್ಟ ಹಾಕೊಂಡು ಆ ರಜಾವನೇ 3 ಗುಳಿಗಾರ ಬಣ್ಣ ಹಾಕೊಂಡು ಬಣ್ಣ 2.5 ಗಂಟೆ ಗುಳಿಗಾಲು ಶುರು ಹಾಕೊಂಡು ಸರ್ 5 ಗಂಟೆ ಉಂಟು ಗುಳಿಗೋಲು ಹಾಕೊಂಡು ಗುಳಿಗಾಲ ಪುನಃ ಮೂಲ ಕೊರಗತನೆಯನ್ನು ಬಣ್ಣ ಹಾಕೊಂಡು ಕೊರಗತನೆ ಶುರು ಹಾಕೊಂಡು 10 ಗಂಟೆ ಮುಟ್ಟ ಹಾಕೊಂಡು ಸರಿ ಅಡಿಗ ಸಾನ್ನಿಧ್ಯ ಉಂಟು
పనీర మాత్రం కొమ్మెల్లి కోల ಅಥವಾ ಅಂದಿದ್ದು ಸಾನ್ನಿಧ್ಯ ఉండాలి ಕುರಿತಮಿಳ ಕೋಲದ ಮನದಾಣಿ ಕುರಿತಮಿಳ ಪಂಡುತ್ತಂದು ಕುರಿತಮಿಳ ಅವು ಸಮಾರಂಭ ಲಕ್ಕ ಅವು ಕಮ್ಮೆಲ್ಲ ದರ್ಶನ ಮತ್ತೊಂದು ಅಡಗೆ ಅಭಯ ಪಡ್ತೊಂದು ಅಡಗೆ ಆಣಿತ ಆ ವರ್ಷದ ಕೋಲದ ಕಾರ್ಯಕ್ರಮ ಮುಗಿಯು. ಮಾಮಲ್ಲ ಕಾರಣಿಕದ ಪುಣ್ಯಕ್ಷೇತ್ರ ಈತ ಪೊರ್ಲ ಕಂಟದ ಒಂಜಿ ದೈವಸ್ಥಾನ ಒಂಜಿ ದೇವಸ್ಥಾನ ಮೀರಿನಂಚಿತ್ತಿನ ಒರುಟು ಈ ಕ್ಷೇತ್ರ ಉಂಡು ಅಪಂಡ ಒಂದು ಪೂರ ಕಟ್ಟೊಡ್ಡ ಭಾವುಕ ಭಕ್ತರ್ನ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಬೆಗರ್ದ ಪಡಿ ಆ ದೈವ ಬೆಂದಿನೆತ್ತ ಬತ್ತ ಅವು ಏತೈ ಪಡ್ ಒಂದಿನ ಕಟ್ಟೊಡು ನಂಡ ಉಡಲರ್ಮೆ ದೈವ ಭಕ್ತಿದ ಒಂಜಿ ಸಂಘಟನಾ ಚಾತುರ್ಪುದ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಕೂಟ ಬೋಡು ಈ ಕ್ಷೇತ್ರದ ಒಂಜಿ ಸಮಿತಿ ಬೋಡು ಆ ಸಮಿತಿದ ಗುರ್ಕಾರೆ ಆಯಿನಂಚಿತ್ತಿನ ಗೌರವಾನ್ವಿತ ಮಧುಸೂದನ ಪೂಜಾರಿಡ ನಮ್ಮ ಪಾತೆರ್ಗ ಈ ಕ್ಷೇತ್ರದ ಬಗ್ಗೆ ಪಂಡ್ರೆ ಹೋಗ್ಕೊಂಡು ನಮ್ಮ ಮಸ್ತ್ ರಾಜಕೀಯದಾಗ ಬರ್ತೇವೆ ಕೈ ಮುಗಿಯರು ಪ್ರಾರ್ಥನೆ ಮಾಡ್ತೇವೆ ಅದಾಗ ಎಂಕಲೇನು ನಮ್ಮ ರಘುರಾಮ್ ಶೆಟ್ರು ಮೊಕ್ತೇಸಲ್ಲಿರ್ತದ ಒಂಜಿ ಪ್ರಾರ್ಥನೆ ಮಾಡ್ತದ್ದು ಪ್ರಸಾದ ಕೊರಡು ಮಾಡೋದು ಮಸ್ತ್ ಜಂತ ಕೆಲಸ ಆತನ ಮುಲ್ಪ ಮಲ್ಲ ಉಡಮಡ ಮಿನಿಸ್ಟರ್ ಲೆವೆಲ್ದಾಗೆಲ್ಲ ಮೂಲ ಕೆಲಸ ನಡೆದಿನಲ್ಲ ಎಂಗಲೆ ಗೊತ್ತುಂಡು ಅದ್ರ ಬೊಕರ ಬತ್ತಲಾರಿ ಫೋನ್ ಮಾಡಿ ಪಂಚಿನಲ್ಲ ಉಂಡು ನಮ್ಮ ಮೊಕ್ತೇಸರಿಗೆ ಹಿಂಗೆ ಕೆಲಸ ಆತಂಡು ಒಡಮಡ ಮಿನಿಸ್ಟರ್ ತತ್ತುಪೋತಿನ ಮಿನಿಸ್ಟರ್ ತಿಗದಿನಲ್ಲ ಉಂಡು ಮೂಲ ಪ್ರಾರ್ಥನೆ ಮಾಡ್ತೀನಿ ಪುದರ್ ಬೊಡ್ಚಿ ಇರುಂದು ಆಂಚಿನ ಬುದ ಮೂಲ ಮಲ್ಲ ಪಾಡ ನಡೆದು ಮಸ್ತ್ ಮೂಲು ಬೊಕ್ಕ ಮೂಲ ಏರ್ ಬತ್ತಲು ಎತ್ತನಲ್ಲ ನಮ್ಮ ಯಾನ್ ಬೊಕ್ಕ ಬತ್ತನ ಸೂಟು ನಮ್ಮ ಮೊಕ್ತೇಶ್ವರ ಸೂಟು ಪಾರ ದೇಪಣ್ಣ ಕಾರಣ ಇಲ್ಲಿ ಮೂಲ ಬರೀಟೆ ಕೊಡಂಗೆ ಬನ್ನಾರ ವಂಶಧಾರರು ಎಂಕಲ್ ಅರ್ನ ಪರೇ ಇಪ್ಪನಲ್ಲಿ ಎಂಕಲ್ ಮೂಲ ಬಾಲ್ಯ ತೂತಿನ ಮೆಂಕ ಸೆಟ್ರು ಅದಾಗ ಇಪ್ಪನಾಗ ಅರ್ನ ಆ ಘನತೆ ಗೌರವ ಉಡಾರು ಮತ್ತು ನಡಪುಡಿನ ಮೂಲ ಕಾರ್ಯ ಬಗೋನು ಎಂಕಲ್ ಕಣ್ಣಾರೆ ತೂತ ಅದ ನಂಗೆ ಯೋಗ ಇತ್ತು ನಮ್ಮ ಅದ ಬಾಲ್ಯ ಅದಾಗ ಆನ ಮೆರನ ಹಿರಿತ ನೋಡಿ ಎಂಕಲ್ ಈ ಯೋಗ ತಿಕೊಂಡು ಕೆಲಸ ಮಲ್ಪಂಚಿನ ಆ ಕೆಲಸ ಅರ್ನೊಟ್ಟು ಎಂಕಲ್ ದಾರ್ಲ ಪಾಪ ಪ್ರಯಾಣಲ್ಲ ನಮ್ಮೊಟ್ಟು ಜವಣರ್ಲಕ್ಕನ್ನ ಎಂಕಲ್ ಉಂಟು ಬಾಂಬೆಗೆಲ್ಲ ಡೊನೇಷನ್ ಪೂರ ಬೈದ್ದರು ಅಲ್ಪಲ್ಲ ಮಸ್ತ್ ಭಕ್ತರನ್ನ ಸಹಕಾರ ಸಿಗದಲ್ಲ ಬೊಕ ಒಲ್ಲ ನಂಗೆ ಕುಡ್ಲಾಡ್ಲ ಮಸ್ತ್ ಜನಲ್ಲಿ ಎತ್ತಿದೆ ಎಂಕಲ್ ಭಾರಿ ಸಹಕಾರ ಮಲ್ದಿರಿ ಈ ಕೆಲಸವು ನಲ್ಲ ಮಸ್ತ್ ಕೆಲಸ ಬಾಕಿನ ಮುಲ್ಪ ಬೊಕ ಮಸ್ತ್ ಜಂತ ಏನು ದಿನ ಪೂರ ಕೆಲಸ ಮೂಲ ನಡೆದನು ಯಾರನ್ನ ಆತಜಿ ಮಾಡಿದ್ವಿ ಆಂಡ ನಂಗೆ ಕೊಂಚ ಪಂಡಾಗ ಈ ಸಮಿತಿನ ಪೂರ ಪತ್ತೊಂದು ಪೋಪಿನ ಕೆಲಸ ಸಮಿತಿದಾಗ ಮಾತಿರಲ್ಲ ಪತ್ತಿರಲ್ಲ ಈ ನೆಕ್ ಸಂಬಂಧಪಟ್ಟ ಪೂರ ನೆಕ್ ಸಹಕಾರ ಕೊಡ್ತೇವೆ ಆಂಡ ಆಯ್ತು ಒಟ್ಟುಡ್ಲ ನಂಗೆ ಮೂಲ ಮಲ್ಪನ ಮಸ್ತ್ ಕೆಲಸ ಎಲ್ಲ ಬಾಕಿ ಉಂಡು ನಂಗೆ ಮಾವೇರೆ ನಲ್ಲ ಈಜಿಂಚಿ ಪಂಡ 5 ಲಕ್ಷದ ಕೆಲಸ ಬಾಕಿ ಉಂಡು ನಲ್ಲ ಅವರೇ ಬೊಕ ಕುಡಂಜಿ ಯೋಜನೆ ಎಂಕಲ್ನ ರಘುರಾಮ್ ಶೆಟ್ರು ನಮ್ಮ ಹಿರಿಯರಾಯನ ಆರ್ಲಂಜಿ ಹೊಯ್ಸಲ ಮೂಲ ಪರಕೆ ಅನ್ನೋಗ ಬಬ್ಬನ ಎದುರಂಜಿ ಆರನ್ನು ಪ್ರಾರ್ಥನೆ ಮಾಡ್ತಿದ್ದೇವೆ ಸಾಮೂಹಿಕ ವಿವಾಹ ಒಂಜಿ ಮೂಲ ನೆರವೇರಿಡ್ಬಂಡು ಇದು ಮುಟ್ಟ ವಾಕ್ಷೇತ್ರ ಆತನಿಗೆ ಗೊತ್ತುಂಜಿ ಅಂಡ್ ಅವು ಎನ್ನೊಂಜಿ ದುಂಬುದಲಂಜಿ ಕನಸವು ಅಂಡ್ ಅರ್ನ ಬಾಯ್ಡ್ ಬತ್ತನವು ಬತ್ತಿನಾಗಿತ್ತು ಅಲ್ಲಂಜಿ ಡಿಸೆಂಬರ್ ಅಂಜಿ ಅಂಚಿನ ನೆರವೇರಿಸ್ಕೊಂಡು ಆಸಿರಿತ್ತ ಆ ಪರಮಾತ್ಮನ ದಯಟು ಮಲ್ಪ ದೇಪಣ್ಣ ನಮ್ಮ ಮಲ್ಪನತ್ತು ನಮ್ಮ ನಿಮಿತ್ತ ಮಾತ್ರಗೆ ಮಲ್ಪನಾರು ಅಂಚ ಆ ಕಾರ್ಯಭಾಗ ಪೊರ್ಲುಡು ಅರ್ನ ಸುಪರ್ದಿಗೆಡು ನಮ್ಮ ರಘುರಾಮ್ ಶೆಟ್ರನ ಮೊಕ್ತೇಶ್ವರ ಸುಪರ್ದಿಗೆಡು ಅರ್ನ ಒಟ್ಟು ನಮ್ಮ ಬೆತ್ತಡಿತ್ತದ ಆದುಕೊಂಡು ಆ ಬಾರಿ ಮಲ್ಲೊಂಜಿ ನಂಗೆ ಒಂಜಿ ಪುಣ್ಯ ಭಾಗ್ಯ ಎನ್ನುವೆ ಅವೇ ನಮ್ಮ ತತ್ತಿಗಾಲಗಲ್ಲ ಅವೇನು ಪ್ರತಿ ವರ್ಷ ನಡಪುಡ್ನಾಗೆಲ್ಲ ಬೋಡು ಆಗಿ ಬರ್ಪಿನಲ್ಲೂ ಯೋಗ ಭಾಗ್ಯದಾಗೆಲ್ಲ ಇದೇ ಬರೋಡು ಅವೇ ನಮ್ಮ ಪ್ರಾರ್ಥನೆ ಮನುಷ್ಯಗೆ 8 ವರ್ಷ ಭೂಮಿಡು ಬತ್ತಿನ ಗೊತ್ತಿದ್ವಿ ಬತ್ತಿನ 10 ವರ್ಷ ಏನ ಮಲ್ಪೆನ್ಪಿನ ಮಲ್ಲೆ ಎಂಚ ಬದುಕೋಡು ನಂದು ಅವೇ ನಾ ಪರಮಾತ್ಮೆ ಆ ಬಬ್ಬು ಸ್ವಾಮಿ ಎಂಗಳ ಮಲ್ಪೋಡು ಅವೇ ಎಂಕಲಂಜಿ ಆಸೆ.
ಪಣಿತ ಸೊರಟು ಬಬ್ಬು ಸ್ವಾಮಿಗೆ ಬೆಳಗಾವ ಭಕ್ತಿಡು ಧೂಪದಾರತಿ ಆರತಿ ಧೂಪದಾರತಿ ಬಬ್ಬು ಸ್ವಾಮಿಗೆ ಬೆಳಗವ ಆರತಿ ಆರತಿ ಧೂಪದಾರತಿ ವೈದ್ಯನಾಥಗೆ ಬೆಳಗವ ಆರತಿ. ಕೋಟೆದ ಬಬ್ಬು ಸ್ವಾಮಿಗೆ ತನ್ನ ಕುಲಜನ್ಮದ ಕುಲ್ಪಂಡ ಭಾರಿ ಮೋಕೆ ಒಂಜಿ ಕಾಲುಡು ಶೋಷಿತರಾದಿತ್ಯನಂಚಿತ್ತನ ಸಮುದಾಯ ಬಾರಿ ವಿಶೇಷವಾದ ಕೋಡ್ದಬ್ಬುನ ಕಾರಣಿಕೊರ್ದು ಅಕಲ್ನ ವಿಶೇಷವಾಯಿನಂಚಿತ್ತನ ಸಾಧನೆಡ್ದು ಇನ್ನು ಜಗತ್ತಡು ಮೆನ್ಕು ನಂಚಿತ್ತನ ಕುಲಕೋಟೆ ಆದುಂಡು ಅಂಚಿತ್ತಿನ ಮುಂಡಾಲ ಸಮುದಾಯಗೆ ಬರಿಕ ಬಂಗಾರ ಕುಲಕು ಸಿಂಗಾರಾಯಿನಂಚಿತ್ತಿನ ಕಾರ್ಣಿಕದ ದೈವನೇ ಕೋಟೆದ ಬಬ್ಬುಸ್ವಾಮಿ. ಕೋಟೆದ ಬಬ್ಬುಸ್ವಾಮಿ ಎಂಕ್ಲೆಗೆ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಪಣಪುನಂಚಿತ್ತನ ಭಯಭಕ್ತಿಡು ಬಾರಿ ವಿಶೇಷವಾದ ಕೋರ್ದಬ್ಬುನ ಕಲಕ ನಮ್ಮ ತುಯ್ಯಂದಂಡ ಇಡೀ ಆ ಮುಂಡಾಲ ಸಮುದಾಯ ಪ್ರತಿ ಒಂಜಿ ಚಾಕಿರಿಲ್ಲ ಅಕುಲೆ ಮಲ್ಪುನು ನೆಟ್ ಅರ್ಥ ಮಲ್ತೊನಡು ಬಬ್ಬು ಸ್ವಾಮಿನಿ ಮುಂಡಾಲ ಸಮುದಾಯ ಏತ ಭಯಭಕ್ತಿದ ಆರಾಧನೆ ಮಲ್ಪುಂಡು ಪಣಪುನವೇನು ನಮ್ಮ ಅರ್ಥ ಮಲ್ತೊನಡು. ಅಂಚಿತ್ತಿನ ಮುಂಡಾಲ ಸಮುದಾಯದ ಗುರಿಕಾರೆ ಗೌರವಾನ್ವಿತ ಸುಧಾಕರ ಮಾಸ್ಟರ್ ನಮ್ಮೊಟ್ಟಿಗೊಳ್ಳೆರೆ ಆರ್ಡ ಈ ಕ್ಷೇತ್ರದ ಆ ಬಬ್ಬು ಸ್ವಾಮಿನ ಕಾರಣಿಕ ನೆತ್ತಪುರ ಬಗೆಟ್ ಪಾರಿ ಪುರ್ಲುಡು ತೇರಿಯೋನ್ಗ ನಾನು ರಿಟೈರ್ಡ್ ಮಾಸ್ಟರ್ ಸದ್ಯಗೂ ಈ ಕ್ಷೇತ್ರದ ಗುರಿಕಾರ್ಯ ಅದು ಸೇವೆ ಮಲ್ತಂದ್ರೆ ಸುಮಾರು 14 ವರ್ಷ ಜಾಸ್ತಿ ಆಂಡು ಆ ಎಲ್ಲಿ ಪ್ರಾಯೋಡೆ ನಾನು 12 ವರ್ಷದ ಪ್ರಾಯೋಡೆ ಎಂಕಲೆ ಹಿರಿಯರ್ ಎಂಕಲ ತಮ್ಮಲೆ ಗುರುಪ್ಪ ಮಾಸ್ಟರ್ ಅರ್ನ ಗುರುಕರ್ಮದ ಅವಧಿಡು ಎಂಕ್ಲೇನು ಸಭೆಗೆ ಸೇರ್ಪದೇರು ಆ ಕಾಲೋಡಿಂಚಿ ಎಂಕಲು ಈ ಜಾಗದ ಹೂ ಪ್ರಸಾದ ತಿನ್ನೊಂದು ಎಂಕಲು ಏತ ಸಾಧ್ಯ ಉಂಡ ಆತು ಕೆಲಸವನ್ನು ಎಂಕಲು ಮಲ್ತಂದಿಲ್ಲ. ಮೂಲತ ಕ್ಷೇತ್ರದ ಬಗ್ಗೆ ಹಲವಾರು ವಿಚಾರಗಳನ್ನು ಎಂಗೆಲ್ಲ ಆಡಳಿತ ಮುಕ್ತಸ್ಥರು ಪಂಡ್ಯರು ಸ್ವಲ್ಪ ಕಂಬೇರ್ಲು ಬ್ರಹ್ಮೆರು ಅಂಚನೆ ಗುಲ್ಲಿಗನಗಲು ಜುಮಾದಿ ವಂಟೆ ಅಂಚೆ ಹೊರಗಜ್ಜೆ ಮಕ್ಕಳ ಮಾತ ದೈವಲು ಸ್ವಲ್ಪ ಉಂಡ ಈ ಮಾತಾ ದೇವರನ್ನ ಚಾಕ್ರಿ ಮಲ್ತಂದು ಬೇತೆ ಬೇತೆ ಸಂದರ್ಭಡು ಈ ಚಾಕ್ರಿ ಮಲ್ತಂದಿಲ್ಲ ಬಕ್ಕ ಈ ಕ್ಷೇತ್ರಡು ಪ್ರತಿ ಸಂಕ್ರಮಣ ದುಂಬು ಕೆಲವೇ ಸಂಕ್ರಮಣ ಪೂಜೆ ಮಲ್ತಂದಿತ್ತ ಮತ್ತು ಪ್ರತಿ ಸಂಕ್ರಮಣಲ ಪತ್ತೆರದು ಊರದಾಗಲು ಗ್ರಾಮದಾಗಲು ಮಾತೆರ ಸೇರಿದು ವಿಜೃಂಭಣೆಂಡು ಸಂಕ್ರಮಣ ಪೂಜೆ ಎಲ್ಲ ಮಲ್ತಂದಿಲ್ಲ. ಈ ಕ್ಷೇತ್ರದ ಬಗ್ಗೆ ಆಡಳಿತ ಮುಕ್ತಸ್ಥರು ಪಂಡ್ಯರು ಹಲವಾರು ಯೋಜನೆಗಳಿಲ್ಲ. ಆ ಯೋಜನೆಗೆ ತುಂಬದ ಸಹಕಾರ ಊರ್ದ ಪರ ಊರ್ದ ಮಾತಾ ಭಕ್ತಿಯರ್ನಗ್ಲು ಸಹಕಾರ ಮಲ್ತದ್ದು ಈ ಕ್ಷೇತ್ರದ ಜೀರ್ಣವಾದವರೆಗೂ ಮಾತೆಯರು ಸಹಕಾರ ಮಲ್ಪಡು ಈ ಪ್ರತಿ ವರ್ಷ ವಾರ್ಷಿಕ ಸೇವೆ ನಡಪು ಆನೆ ದುಮ್ಮಿನಾನೆ ರಾತ್ರಿ ಫಲಹಾರ ಬಣ್ಣನು ಆ ಟೈಮ್ ಎಂಕ್ಲು ಒಂದು 2 ಜನ ಕುರ್ಲುದು ಆ ಬಾಜಲು ಪತಂದು ಒಂಜಿ ಫಲಹಾರ ದೇವರ ಪ್ರಸಾದ ಬಣ್ಣ ವ್ಯವಸ್ಥೆ ಮಲ್ತಂದು ಅದನ್ನೊಂದು ಫಲಹಾರ ಕೆರುಪುನು ಬಣ್ಣ ಕ್ರಮ ಆ ರೀತಿದ ಒಂದು ಕ್ರಮ ಮಾತ್ರ ಉಪ್ಪುನು ಬಿಡ್ದು ಬೇತೆ ಬಾಜಲ್ದ ಕ್ರಮ ಬಣ್ಣದ ಹೆಜ್ಜಿ ಹೊರಗಜ್ಜಾಗ ಮಾತ್ರ ಪ್ರತಿ ಸಂಕ್ರಮಣದಲ್ಲಿ ಅಥವಾ ಎಲ್ಲ ಪರ ಊರದಾಗ ಬತ್ತಿನಾಗಲು ಈ ಚಕ್ಕುಲಿ ಬೀಡ ಈ ಕಲಿ ಒಂದಿನ ಮಾತ್ರ ಅರ್ಪಣೆ ಮಲ್ಪಿರು ಅವೇನು ಎಂಕ್ಲು ಮುಲ್ಪ ಪ್ರಸಾದ ರೂಪಡೆವೇನು ವಿತರಣೆ ಮಲ್ಪವು. ಉಳ್ಳಾಡಿತ ಮುಖ್ಯವಾದ ಬಬ್ಬು ಸ್ವಾಮಿ ಅಂಚನೆ ಬಲತಮೇಟು ತಂಗಡಿ ದಂಡಿಮಾಣಿಗ ಅಂಚನೆ ದತ್ತಮೇಟು ಜುಮಾದಿ ಅಂಚನೆ ಜುಮಾದಿ ಬಂಟೆ ಮೂಜಿ ದೈವಲು ಮುಲ್ಪ ಉಳ್ಳಾಡು ಉಂಡು ದುಮ್ಮಡಿ ಎಂಚ ಮಲ್ತ ಹೋಗ್ತೀರ ಅವೇನೆಂಕ್ಲು ಮುಂದುವರ್ಸೊಂದಿಲ್ಲ ಹೆಚ್ಚು ಬದಲಾವಣೆ ಮಲ್ಪೇರ್ಲ ಹೋಗ್ತಿಜ ಹೆಚ್ಚು ಬೇತೆ ಅವನು ಗೆಪ್ಪೆರ್ಲ ಹೋಗ್ತಿಜ ಅವಳ ಎತ್ತಿನ ದುಮ್ಮ ಎಂಚ ಮಲ್ತ ಮೈದೇರು ಅವೇನು ಇಂಚನೆ ಮುಂದುವರ್ಸೊಂದಿಲ್ಲ ಎಂಕಲು. ವೈದ್ಯನಾಥಗೆ ಬೆಳಗವ ಆರತಿ ದೀಪ ಉದಿಪದು ಗಂಧದ ಕೋರ್ದಬ್ಬುನ ಚರಿತ್ರೆ ಕೇನ್ನಗ ನಂಗೆ ರೋಮಾಂಚನ ಆಪನು ಇರುವೆರು ಕಂಬೆರ್ಲು ಮಮಲ್ಲ ಕಾರ್ಣಿಕದ ಮೂಲ ಸಗತಿಲು
ಮುಂಡಾಲ ಕುಲಕೋಟೆಗೆ ಅಂಚಿತ್ತಿನ ಇರುವೆರು ಕಂಬೆರ್ಲೆಡೆ ಒರಿ ಕಂಬೆರ್ಲೆ ಬಬ್ಬು ಆದ ಜನನಾಪನೆ ಪಣಪನಂಚಿತ್ತನ ಚರಿತ್ರೆಗೆ ಎನ್ನಗ ನಂಗೆ ಭಾರಿ ಸಂತೋಷ ಆಪುಂಡು. ಅಪ್ಪೆ ಮಾರಿಯಮ್ಮಗೆ ಕೋರಕೋಟ್ಲೆನ ಬಿತ್ತು ನಂಚಿತ್ತನ ಹಕ್ಕಂದಂಡ ಅವೇನ ಅಡೆಪು ನಂಚಿತ್ತನ ತಾಕತ್ತಿತ್ತಂದಂಡ ಅವು ಕಂಬೆರ್ಲೆಗಿತ್ತಂಡು. ಅಂಚಿತ್ತಿನ ಅಧಿಕಾರನು ಪಡೆಯಿನಂಚಿತ್ತನ ಕಂಬೆರ್ಲು ನೆತ್ತ ಜಬದಾರಿನ ಪಲಯೇ ಕಂಬೆರ್ಲು ಮಾರಿಯಮ್ಮಗ ಬುಡುಕೊರನಂಚಿತ್ತನ ಪೊಡ್ತೊಡು ಮೆಗ್ಗೆ ಕಂಬೆರ್ಲು ಕೋಪಕ್ರೋಧಿ ಪೆರಿಗೆ ದಾಯಗಣ್ಣ ಬುಡುಕೊರಿಯ ಅಂತ ಅವು ಅಪಗ ಆಯನ ಸಮಾಧಾನ ಮಲ್ಪುನಂಚಿತ್ತನ ಪೊಡ್ತುಡು ಮುಂದೆನೆ ಅನ್ನ ಪಿರದೆತೊನಂದೆ ಬುಡಯ ಪಣಪುನಂಚಿತ್ತನ ಅಪ್ಪನೆಲ ಮೆಗ್ಗೆ ಕಂಬೆರ್ಲು ಪನ್ಪೆರಿಗೆ ಅಂಚೆನೆ ಆರೇ ಕುಡರ ಪುಟುದು ಬತ್ತದು ಆ ಮಾರಿಯಮ್ಮ ಬಿತ್ತಿನಂಚಿತ್ತನ ಕೋರೆಕೋಟ್ಲೆಲಿನ ಅಡೆಪುನಂಚಿತ್ತನ ತಾಕತ್ತಿನ ಪಡೆಪೆರಿಗೆ ಮಾರಿಯಮ್ಮನ ಕೈಡ್ದು ಈ ಸಗತಿನ ಪಡೆ ಒಂದು ಊರುಗುದಾತೆ ಮಾರಿಗುದೂತೆ ನಂಬಿನ ಆಕಲೆಗೆ ವೈದ್ಯನಾತೆ ಪಣಪುನಂಚಿತ್ತನ ಪುರಾಪುನ ಪಡೆಪೆರಿಗೆ ಬಂದುಡೆ ಅಂಚಿತ್ತಿನ ಈ ಕಾರ್ಣಿಕದ ಕ್ಷೇತ್ರಗಳು ಚಾಕಿರಿ ಮಲ್ಪುನಂಚಿತ್ತಿನ ವಿನೋದ್ ಮೇರ್ ನಮ್ಮೊಟ್ಟಿಗುಳ್ಳೆರೆ. ನಾನು ಈ ಬಬ್ಬುಸ್ವಾಮಿ ದೇವಸ್ಥಾನದ ಅರ್ಚಕ ಕೆಲಸ ಮಾಡ್ತಂದಲ್ಲೇ ಕಿನ್ನಿ ಪ್ರಾಯೋಡು ಈ ದೇವಸ್ಥಾನ ಬಬ್ಬುನ ಜನ್ಮ ಕ್ಷೇತ್ರ ಈ ಕ್ಷೇತ್ರ ಮಂಗಲು ಎಂಕಲ ಹಿರಿಯರು ಚಾಕರಿ ಮಲ್ತಂದುತ್ತೇರು ಅಂಚೆನೆ ಕಾಲಕ್ರಮೇಣ ಎಂಕಲೆಗಳ ಭಾಗ್ಯ ಸಿಕ್ಕಂಡು ಈ ಜಾಗಡ ಆತನ ಪವಾಡ ಪೂರ ಈ ರಂಗಲ ಆಡಳಿತ ಮುಖ್ಯಸ್ಥರಾಯನ ರಘುರಾಮ್ ಶೆಟ್ಟಿ ಇಂಚಿನ ಬೇಲತ್ತನೆಲ್ಲ ವಿನೋದ ಈ ಬಲ್ಲ ವಿನೋದ ಬರಂದ ಕುಲ್ಲೋರ್ಚಿ ಇಂಚಿನ ಪೂರ ಪಾತ್ರ ಬಂಡದು ಈ ಜಾಗಡು ಅರಗಿಯೇತ ಈ ಜಾಗಡು ಒಂದು ಘನತ ಗೌರವ ಉಂಡ ಐಟ್ಲ ಅಂಕಲ್ ಒಂಜಿ ಚೂರು ಕೊರ್ದುದು ಅಂಚ ಎಂಕಲನ್ನು ತೋಂದುತ್ತಿನ ಅಂಚಿನ ಧರ್ಮದರ್ಶನ ಒಬ್ಬನಲ್ಲಿ ಅಂಚನೆ ಈ ಜಾಗದ ಜೀರ್ಣೋದ್ಧಾರಗ ಅವನಾಗ ಎಂಕಲ್ನ ಮಧುಸೂದನ್ ಪೂಜಾರ್ಲು ಮಸ್ತ್ ಲೆಕ್ಕ ಈ ಜಾಗಗೂ ಒದ್ದಾಡ್ದೇರು ಅಂಜನೆ ನನ್ನ ಈ ಜಾಗಡ್ ವರ್ಷ ಪ್ರತಿ ಆಪಿನ ಅಂಚಿನ ಪೂಜಾ 12 ತಿಂಗಳ ಸಂಕ್ರಮಣ ಪೂಜಾ ವಾರ ಮಂಗಳವಾರ ಪೂಜಾ ಅಂಜನೆ ಮಧ್ಯ ಅಂಚಿನ ಭಕ್ತಾದಿಗಳನ್ನ ಪೂಜಾ ನಡೆದುಂದುಕೊಂಡು ಅಂಜನೆ ಚೌತಿ ಪೂಜಾ ಪೂತ ಪೂಜಾ ಒಕ್ಕ ಸಂಕ್ರಾಂತಿ ಪೂಜಾ ಕೊರಲ್ ಕಟ್ಟುನ ಒಂದು ಪುರ ನಡೆದುಂದುಕೊಂಡು ಅಂಜನೆ ವರ್ಷದಿ ಒಂದು ಕೋಲ ನೇಮೋತ್ಸವ ನಡೆದುಂದುಕೊಂಡು ವಾರ್ಷಿಕ ಪೂಜೆ ನಡೆದುಂದುಕೊಂಡು ಒಂದು ಮತ್ತು ಈ ಜಾಗ ನಡಪನಂಚಿನ ಪೂಜೆ ಅದು ಭಾರಿ ಪುಣ್ಯಕ್ಷೇತ್ರ ಒಂದು ಭಕ್ತರನ್ನ ಕಷ್ಟಕ್ಕೂ ಮುಂದಾಯನ ಕ್ಷೇತ್ರ ಒಂದು ಮಾತ್ರ ಎನ್ನ ಜೀವನ ಇದ ತೂತಿನ ಯಾನು ಕೋಡಿಕಂಡಾಲದ ಈ ಪುಣ್ಯಕ್ಷೇತ್ರಡು ಬಬ್ಬು ಸ್ವಾಮಿನ ಮಮಲ್ಲ ಕಾರಣಿಕದ ದೈವ ಸಾನ್ನಿಧ್ಯ ನಮತುಯ್ಯ ಅಂಡ ಆಯ್ತ ಎದುರುಗೂ ನಮ್ಮ ಭಾರಿ ವಿಶೇಷವಾದ ಕಂಬೆರ್ಲೆನ ಸಾನ್ನಿಧ್ಯಲ ತುಯ್ಯ ಕೊರಗಜ್ಜನ ಸಾನ್ನಿಧ್ಯ ತುಯ್ಯ ಅಂಚ ಮಮಲ್ಲ ಕಾರಣಿಕದ ಸತ್ಯ ಚಿತ್ತಳು ಕೊನೆವೂರಿನಂಚಿತ್ತನ ಬಬ್ಬುನ ಅಧಿಕಾರದ ಬಬ್ಬು ಪುಟುದು ಬಳತಿನಂಚಿತ್ತನ ಈ ಪುಣ್ಯ ನೆಲಟ್ಟು ಕೊಡಗೆ ಬಂಡಾರನ ವಂಶಧರಿನ ಪಾತೆರ್ಪಯ ಆರ್ನ ವಂಶಾವಳಿದ ಚಾಕಿರಿದ ಕಳ್ಳ ನಮ್ಮ ಪಾತೆರ್ಪಯ ಅಂತೂ ಇಡೆ ಬತ್ತದು ನಮ್ಮ ಬದುಕು ಸಾರ್ಥಕಾಂಡು ವೀಕ್ಷಕ ಬಂಧುಳೆ ಇನಿತ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ಎಂಸೆಫ್ ಸಂಸ್ಥೆದ ಪ್ರಾಯೋಜಕತ್ವ ನಡಪನಂಚಿತ್ತನ ಕಾರ್ಯಕ್ರಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣದ ಕಾರ್ಯಕ್ರಮ ದೈವ ನಿಲಯ ಪಣಪನಂಚಿತ್ತನ ಕಾರ್ಯಕ್ರಮಗೂ ನಿಖಲ ಮಾತೆರಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆಯ ಒಂದುಳ್ಳೆ ಮಾತೆರೆಗಲ ಸೋಲ್ಮೆಲು ಕಾತೊಂದಿಪ್ಪುಲೆ ಎಲ್ಲಂಜಿದ ಎಗ್ಗೆಡು ತಿಗಲೆತ್ತಿನಾಯಿಗೆ ತಿಬಾರಿ ಪಣಪನಂಚಿತ್ತನ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಒರಿ ಉಳ್ಳಾಯೆ ಧರ್ಮದೈವೋ ಐವೇರೆ ಕಾರಣಿಕ್ಯರ್ನ ಪುಣ್ಯ ಸನ್ನಿಧಾನಗೂ ನಮ್ಮ ಪೋಯರುಳ್ಳ ಅಡೆವರೆ ಮುಟ್ಟುಗಳ ಇನಿತ ಕಾರ್ಯಕ್ರಮದ ನೆಂಪುಡಿಪ್ಪುಲೆ ಸೋಲ್ಮೆಲು ದುಷ್ಟ ಶಕ್ತಿನೇ ಈರು ನಾಶಮಲ್ಪರು ಕೋರ ಕೊಟ್ಲೇನೆ ಬರ್ತಿನ ದೂರ ಮಲ್ಪರು ದುಷ್ಟ ಶಕ್ತಿನೇ ಈರು ನಾಶಮಲ್ಪರು ಕೋರ ಕೊಟ್ಲೇನೆ ಬರ್ತಿನ ದೂರ ಮಲ್ಪರು ದೇವರೂಪ ದೈವ ಸ್ವರೂಪೊಡೆ ಬೈದಿನ ಭಗವಾನ್ ಬಬ್ಬು ಸ್ವಾಮಿಗೆ ರೂಪದಾರತಿ ಆರತಿ ರೂಪದಾರತಿ ಬಬ್ಬು ಸ್ವಾಮಿಗೆ ಬೆಳಗವ ಆರತಿ